ಎಂಕ್ಲರ ಅದೇ ಬಲ್ತೊಂದು ಬರೋದು ಕುಂತು ಲೇಯಬ್ಬ ಹೋಯ್ರ ಅಮ್ಮನಕ್ಳು ಹಾಂ 8 ಗಂಟೆ ಸ್ಟಾರ್ಟಿಗೆ 2 ಗಂಟೆ ಅಂದ್ರೆ ನಾನು ಮೂಲೆನ್ನ ರಾಧೆ ಬೈದಲು ರಾಧೆ ನಿಂತ ಪಿದಾಡ್ಪಾರುಂಡು ಅರನ್ ತುಲೆಗೆ ದೇ ರಾಧೆ ನಿಂತ ರಪ್ರಪಕ್ಕ ಪಿದಾಡ್ಪದು ಬರ್ತೀನಿ ಒಂಜಾರೆ 2 ಗಂಟೆಗೆ ಹೋದ ಅವಡಿಗೆ ಸೊ ಇತ್ತೆ ರಾಧನ್ ರಪ್ರಪಕ್ಕ ಪಿದಾಡ್ಪದು ಹೋಯ್ ನಮ್ಮ ರಾಧನ ಇತ್ತೆ ತುಲೆ ಎಂಚೋಲಂದು ಬೊಕ್ಕ ತುಲೆ ಚೊಕ್ಕೋಲಂದು ರಾಧೆ ನಿಂತ ರಪ್ರಪಕ್ಕ ರೆಡಿ ಮಂತ ಅವಳು ಹಲೋ ಗೈಸ್ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ದೀಶಾಸ್ ವ್ಲಾಗ್ ಏಪಲ್ಯನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತು ಬೊಕ್ಕ ಮಾತ ಪನ್ನೊಂದುಪ್ಪ ಇನಿ ಪನ್ನೊಂದುಪ್ಪ ಗೊತ್ತಂಡೆ ಇನಿದಾದ ಮಲ್ದೆ ಪಂಡ ವಿಡಿಯೋಸ್ ಪೂರಕ್ಕೆ ಎಲ್ಲ ಕ್ಲಿಕ್ ಮಲ್ತದ್ದು ಬೊಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಏನೇ ಗೊತ್ತುಂಡೆ ಎಂಕಲ ಬುವಿಗ್ಲ ಕಿನ್ನಿಗ್ಲ ಇನಿ ಕೃಷ್ಣ ಬೊಕ್ಕ ರಾಧೆ ಪಾಡ್ರಿತ್ತು ನಂಚ ಬುವಿನಿ ಯಾನಿ ಪಿದಡ್ಪಾಯಿನಿ ಮೊಲೆನ್ ಕಿನ್ನಿನತ್ತೆ ಇಂಕ ರಡ್ಜನಲ್ಲ ಪಿದಡ್ಪಾಯ ರಾಪ ಜೊತೆ ಸೊ ಐಕ ಕಿನ್ನಿನ ಅಲ್ಪನೆ ಪಿದಡ್ಪದ ತೊಂಬತ್ತೀನಿ ಬೊಕ್ಕ ಮೊಲೇನು ಬುವಿನಿ ಯಾನು ಪಿದಡ್ಪಾಯಿನಿ ಸೊ ಬುವಿ ಬನ್ನಾಗನೆ 2 ಗಂಟೆ ಆತನ ಪ್ರೋಗ್ರಾಮ್ ಸ್ಟಾರ್ಟ್ 3 ಗಂಟೆಗೆ ಮೂಲ ಬನ್ನಾಗನೆ 2 ಗಂಟೆಗೆ ಇಲ್ಲಾಗ ಬೈದಲ್ ಸೊ ದಾದ ಮನ್ಪುನು ಎಂಕ್ ವಿಡಿಯೋ ಮಲ್ಪೆರ್ಲ ಐಜಿ ಸೊ ಅಲ್ಲಿಗೆ ಮೇಕಪ್ ಮಲ್ಪನ ಪೂರ ಏನೋ ಒಂಚೂರು ವಿಡಿಯೋ ಮಲ್ದೇವೆ ರಾಧಂತುಲೆ ಫೈನಲ್ ರಾಧದ ಅದೇ ಅಮ್ಮ ರಾಧನ ಫೈನಲ್ ಲುಕ್ ರಾಧನ ಪಿದಡ್ಪದ ಸಾಕಾಂಡಿ ಯಾನ್ ಸಮೇತ ಪಿದಡ್ ಜೋಟ್ರಾಶ್ ಬೈದೆ ಇಲ್ಲಿ ಕೃಷ್ಣ ಕೃಷ್ಣ ಮುದ್ದು ಕೃಷ್ಣ ವೇಷ ಸ್ಪರ್ಧಾರ್ಥಿಗಳು ಟೋಟಲ್ ನಂಬರ್ ಅನ್ನು ಪಡ್ಕೊಳ್ಬೇಕಾಗಿದೆ ಮಂದಿ ಕೃಷ್ಣ ವೇಷ ಸ್ಪರ್ಧೆ ಮಾತ ಜೋಗಲದ ಹೊಂದಿದೆ ಮಿತ್ತ ಚಾವಡಿಗೆ ಬರೋದು 3 ವರ್ಷದ ಉಲಾಯಿದ ಮಾತ್ರ ಇತ್ತ ಆಯನ್ನ ಪಂತದ ಪ್ರೋಗ್ರಾಮ್ ಪೂರಾದ ಬರ್ತೀನಿ ಪ್ರೋಗ್ರಾಮ್ ಪೂರಾದ ಬರ್ತೀನಿ ನಮ್ಮ ಸೊ ಅಂಚಾದು ಇದು ಟೈಮ್ ತಿಕ್ಕೊಂಡು ಈ ತಕ್ಕ ನಡೆ ಬೈದ ನಾನು ನಮ್ಮನ್ನ ಶೆಡ್ಡಿಯಾಗ ಪೋಡು ಕರದರ್ಪರುಂಡತೆ ಶೆಡ್ಡಡು ಸೊ ಅಂಚ ಪೋಪು ನಿಂಗೆ ಹೆಲ್ಮೆಟ್ ದೆಪ್ಪುನ ಅತ್ಲ ಪುಡ್ಸೋತಿಜ್ಜಿ ವಿಷಯ ಪಂಡ ತೆಲಿಪೋರಿ ಅಂತ ತಾರೆ ಸಮೇತ ಕಟ್ಟಜ್ಜಿಂದೆ ಈ ಎಂಕ್ಲ ಮೇಡಮ್ನು ಪಿದಾಡ್ಪ ಇರಬಹುದು ಇಂಕ ತಾರೆ ಕಟ್ಟಲ್ಲ ಆತಜ್ಜಿ ಮೊಕ್ಲ ದಿಸೇಡ್ದು ಅದೇ ಬುವಿ ಕಿಚನ ಓ ಕಿಚನ ಇಡಬಲಗೆ ಕಿಚನ ವಾ ಚೋರೆ ಅಲ್ಲಿ ಬರ್ಪುನ ಬೊಡ್ಚಿಗೆ ನಾನಲ್ಲ ಕುಲ್ಲೋಡ್ಗೆ ಅವಳು ಕಿನ್ನಿಗೆ ಎಂಕ್ಲ ಏನೇ ಓಕೆ ನೀ ಬುವಿ ಇಡಬಲೆಮ್ಮ ಬುವಿ ಇಡಬಲೆಮ್ಮ ಬುವಿನ ಪೂರ ಮೇಕಪ್ ದೆತ್ತ ಅಂಡ್ ಪೂರ ದೆತ್ತ ನೇ ಎಕಡಂತ ಶಕ್ತು ಅಯ್ಯೋ ರಡ್ಡು ಬುಡೋಡು ಬಲೈ ಜನಿನ ಲೇಗ್ ಏತು ಶೋಕಲ್ ಡಾನ್ಸ್ ಮನ್ಪಲ್ ಗೊತ್ತುಂಡೆ ಏಪಲ್ಲ ಎಂಚಿನಲ್ಲ ಬಾಕಿದ ನಮ್ಮ ಇನ್ಸ್ಟಾಗ್ರಾಮ್ಗೆ ಪುರ ಐಕನೆಕ್ ಪುರ ರೀಲ್ಸ್ ಮಲ್ಪರ ಮಲ್ಪ ಬನ್ನ ಗೆಡ್ಡ ಕುರ್ಕೊಂಡಲ್ಲ ಈಗ ಡಾನ್ಸ್ ಮಲ್ಪನಾಗ ಇನಿ ಅವಳು ಆತಯ್ಯ ಕಲ್ದು ಜಲಂದು ಓಕೆ ಎಗ್ರಿ ಆಂಡ್ ಅಕ್ಕ ಕೋಡಿಡ್ದು ಕಲ್ಪು ವಿಡಿಯೋ ತುದು ಸ್ಟೆಪ್ಪು ಕಲ್ಪು ಬನ್ನಾಗ ಅಲ್ಲಿ ಕಲ್ಪೆರಾತಿ ಜಲಿ ಮಲ್ಪುನ್ ತುಲೆ ಅಲ್ಲು ಪಾತಿರ್ಲೆ ಪುರ್ಸೋತಿ ಪಾಂಡ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಅತೈ ಅಕ್ಕನೇ ಮುರ್ಕೊಂಡು ಟೀಶನ್ ಕಾಜಿ ಗಂಟೆ ಬಕ ಬರೇರೆ 1 ಗಂಟೆ 7 ಗಂಟೆ ಪ್ರಬೋಡ್ ಬರೇರೆ ಮಮ್ಮಿ ಕಂಪ್ಲೇಂಟ್ ಅದು ಗೊತ್ತಿದೆ ಟ್ಯೂಷನ್ ತಕ್ಕ ಉಡುಪಿನ 5 ಗಂಟೆಗೆ ಓಕೆ 7 ಗಂಟೆ ಮುಟ್ಟ ಬರೇರ ಫುಡ್ಗೆ ಪಾಪ ಅಂದು ಪಾಪ ಮಾತ್ರ ಮಲ್ದನು ಮಿಡೋಲ್ಡ್ ಮೇಡಮ್ ಇಂಕ ಜೋಳ ಕೊರಿ ಹಾಂ ಏನು ಶಿವನ ಬುವಿನ ಯಾವ ಮೇಡಮ್ ಮಾತ್ರ ಬಿದೊಡ್ಡು ಜೋಳ ಕೊಡ್ರಿ ಎಂಗ್ಲ ಕೃಷ್ಣ ದೂರ ಹೋತನು ಇಂದೆ ಕೃಷ್ಣನ ಡ್ರೆಸ್ಸಿಂಗ್ ದೆತೊಂದುಲ್ಲೆ ರುಂತುಲೆ ಪೂರ ಪ್ರೋಗ್ರಾಮ್ ಆಂಡಿ ತೆತ್ತುಲೆಗೆ ಕೃಷ್ಣ ಪ್ಯಾಂಪರ್ಸ್ ಡುಂಡು ದುಕ ಕೃಷ್ಣ ಪ್ಯಾಂಪರ್ಸ್ ಡು ಕೃಷ್ಣನ ಬರೋದೆತ್ತ ದಾಣಿ
ಯಾವ ಇಂಕ್ ಬಂಗಾರಿ ಬಂಗಾರಿ ಡ್ಯಾನ್ಸ್ ಅಂಪ್ಲೆ ಇತ್ತೆ ಮನ್ಪು ನೋಡಿ ಈಗ ಐಡಿಂಗ್ಲ ಕಿನ್ನಿ ಮಂದನ್ ಚೂರು ಅದೇ ಮೀ ಐಸ್ ಕ್ರೀಮ್ ಪೂರ ತಿಂತನು ಶಬಾಷ್ ಅಂಚಲಾಗಿದೆ ನಾನು ಯಾವ್ದಿದೆ ಅವನಮ್ಮ ಇರ ಐಸ್ ಕ್ರೀಮ್ ಕೊಂದು ಕೊರಿಯಾತ ಫಸ್ಟೇ ಐಸ್ ಕ್ರೀಮ್ ತಿನ್ನಾಗ ವಾಜೋಕಲಂಜ ಮೆರಂತುಲೆ ಗೈ ಅಂಚಿ ಇಂಚಿ ಇದು ಬಲ ಕೃಷ್ಣ ಅಂತುಲೆ ಕೃಷಿಯವೇ ಇದಕ್ಕೆ ಪೂರ ಕೃಷ್ಣನ ಪೂರ ತಾಂಡು ಬತ್ತಲೆಂಡು ಕೃಷ್ಣ ಅದೇ ಅದೇ ಬಂಗಾರ ಪೂರುಂಡು ಪೆಜ್ಜಿಲೆ ಬಂಗಾರ ನಮ್ಮ ಪಿದಾಡ್ನಿ ಜಾಸ್ತಿ ಕೊಡ್ತು ಪುಲ್ಲ ಕೈಜಿದೆ ಪಡ ನಮ್ಮನಲ್ಪಲ್ಲ ಕರದರ್ಪರುಂಡತೆ ಶೆಡ್ಯಾಡು ಸೊ ಅಂಚಾದ್ ಈ ಸರ್ತಿ ಎಂಕ್ಲ ಸ್ಟಾಪ್ ಉಪ್ಪಂದು ನಿಸರ್ಗದ ಮಾಡ್ಲ ಬೊಕ್ಕ ಲಾಸ್ಟ್ ಸ್ಟಾಪಿಗೆ ಬೋಡು ಎನ್ನ ಫ್ರೆಂಡ್ ವೆಯ್ಟ್ ಮಂತ್ ಒಂದು ಉಪ್ಪಲಿತ್ತೆ ಪಾಪ ವರ್ಷ ಒಟ್ಟಿಗೆ ಪೋಪುನತ್ತೆ ಸೊ ನಮ್ಮ ಕದ್ರಿಗೆ ಪೂರ ಪೋಡು ಕದ್ರಿಗೆ ಮುಕ್ಕ ದೂರ ಕದ್ರಿಗೆ ಹತ್ತವರಾಗ ಪೂರ ಪೋಡು ಗೌಜಿ ಪುಂಡ ಅಲ್ಪ ಚಲ್ ನಮ್ಮ ಪಿದಾಡ್ಗ ಅಲ್ಪ ತಿಕ್ಕಗ ಮೊಸರು ಕುಡಿಕದ ಅಲ್ಪ ತಿಕ್ಕಗ ಓಕೆ ತಾಯ್ ಅಯ್ಯೋ ಈ ಮಮ್ಮಿನ ಪಾತೆರ್ರೆ ಬುಡ್ನ ಉಂಡತ್ತೆ ಬರ್ಪುಜೇರು ನನ್ನ ಲೆಪ್ಪೋಡು ಮುಲ್ತು ಉಡ್ದೆ ಬಲೆ ಪಾತೆರ ಕುಲ್ಲಿ ಅಂಡ ಬರ್ಪುನೆ ಇಜ್ಜೇರು ಓಕೆ ಗೈಸ್ ಒಕ್ಕ ನಮ್ಮ ಒಂದವೇ ಇತ್ತೆ ಅಲ್ಪ ಕರದರ್ತ ಒಂದು ಪೇರು ನಾನು ಅರ್ಧ ಗಂಟೆ ಪಕ್ಕ ಬರ್ಪುಜೇರು ಮೇರು ನಾನು ಪಟ್ಟಂಗೆ ಹಾಕದೆ ಬರ್ತೀನಿ ಅಲ್ಪಲ್ಲ ಪ್ರೋಗ್ರಾಮ್ ಆವೊಂದುಂಡು ಇತ್ತೆ ಸ್ಪೀಚ್ ಆವೊಂದುಂಡು ಸಭಾ ಕಾರ್ಯಕ್ರಮ ಸೊ ಇಂಕ್ಲ ಚೀವು ಚೊರೆ ಕಟ್ಟೆರೆ ಶುರು ಮಂತೇರು ಅಂಚೆ ಇಂಕುಲು ಚೀವನ್ ಬುರ್ದು ಸೀದ ಬತ್ತೀನಿ ಕೃಷ್ಣನ ಕೆಲವು ಫೋಟೋಸ್ ಪೂರ ದೈದೆ ಒಕ್ಕ ಬುಡ್ಜಲ ಅಲ್ಲಿ ದೆಪ್ಪೆರೆ ಫೋಟೋಸ್ಗೆ ಉಂತು ಜಲ ಅಲ್ಲಿನ ಕೈಟ್ ಬತ್ತಾರೆ ಬಲ್ಲಿ ಅಲ್ಲಿ ತಿರ್ತು ಬುಡ್ದು ಬಿಡೋಡು ಉಂತು ಜಲ ಬಾ ಎಂಗ್ಲ ಮೇಡಮ್ ಬರ್ತೀರಿ ಫೈನಲಿ ಓಕೆ ನಾನು ನಮ್ಮನ್ನ ಶೆಡ್ಯರ್ ದಿಕ್ಕುವೆ ಬಾಯ್ ಓಮಂಜುರುಡು ಒಂಚೂರು ಪ್ರೋಗ್ರಾಮ್ ಅವನುಂಡು ಸೊ ಆಯ್ತು ಓಮಂಜುರುಡು ಪ್ರೋಗ್ರಾಮ್ ತೂಕಂದು ಬರ್ತೀನಿ ಉಂತಲೆ ಗಾಡಿ ಪಾಡು ಕಾರ್ ಪಾಡು ಮಮ್ಮಿ ಮಲ್ಪ ತೂದು ಪ್ರೋಗ್ರಾಮ್ जो है अलबेला मदनैनो वाला जिसकी दीवानी ब्रज की हर बाला वो कृष्णा है वो कृष्णा है जो है अलबेला मदनैनो वाला जिसकी दीवानी ब्रज की हर बाला वो कृष्णा ಗೈಸ್ ದಾದೆ ಪಂಡ ಎನ್ನ ಬ್ಯಾಡ್ಲ ಕೋಡೆ ಮುಟ್ಟ ಪಂಡ ಇಂಕುಲ್ ಇಡೇ ಇಂಕ್ಲ ನಿಸರ್ಗಧಾಮಕ್ಕೆ ಬಂದಾಗ ಅಲ್ಪಲ ಕರಾಪುರ ದರ್ತದ ಆದಿತ್ತಂಡು ಈ ಸರ್ತಿ ಇಂಕ್ಲ ಅಲ್ಪ ಕರಾಪುರ ಒಂಚೂರು ಬೇಗನೆ ದರ್ತದೇರು ತೀರ್ಥ ಸ್ಟಾಪಿಗೆ ಹೋದ್ ಬತ್ತೆ ಅಲ್ಪಲ ಪ್ರೋಗ್ರಾಮ್ ಅವೊಂದುಂಡು ಕರಾಪುರ ದರ್ತದ ಆತಂಡು ಸೊ ಯಾನ್ ಕ್ಲಿಪ್ಪುಲ ಉಂಡತೆ ಚೂಡ್ದೆ ಇದ್ದೀನಾವೇ ನಾನು ನೆತ್ತ ಕರದರ್ಪುನೆತ್ತ ಪೂರ ದೆಪ್ಪೆರು ಉಂಡತ ಪಂದು ಎಣ್ಣನೆ ಮಿಸ್ಟೇಕ್ ಎಂಕುಲು ಬಂದಾಗ ಲೇಟ್ ಆಂಡು 6 o'clock ಕಂಚಾಂಡು ಎಂಕುಲು ಅಡೆ ಬತ್ತು ಮುಟ್ನಾಗ 6 o'clock ಅತ್ತು ಸಾರಿ ಕರಿಂಡು 6:30 ಅಂಚಾತ ನಾತ್ ಬರ್ತಾನಾಗ ದರ್ತದ ಪೂರ ಆತನ ವರ್ಷ ಎಲ್ಲ ಲೇಟ್ ಆಪುಂಡು ಈ ಸರ್ತಿ ಅಂತ ಬೇಗ ದರ್ತದೇರು ಹೂ ಒಲ್ಪಲ್ಲ ತಿಕ್ಕಜ್ಜಿ ಲಾಸ್ಟ್ ಸ್ಟಾಪ್ ಮುಟ್ಟಲ್ಲ ಆತಂಡು ದರ್ತದೆ ಯಾನೇನ ಫ್ರೆಂಡೇ ಬಂದಿತ್ತಾಳ್ಡ ಕಾಲ್ ಮಲ್ಪುಂದು ಅಲ್ಲ ಸುದ್ದಿಲೇ ಇಜ್ಜಿ ಒಂಜಿ ಕಾಲ್ನ ಮಂಜಲ್ಲಿ ತಿಕ್ಕೋಡಲ್ಲ ಇಂಕ ನನ್ನ ಆತ ಅಲ್ಪ ಓತಲ್ಲ ಇಜ್ಜಲ್ಲ ದೇವರೇ ಗೊತ್ತು ಜೈದಲ್ಲ ಅದು ಇಲ್ಲಡು ಹೆಂಗೆ ಕಾಲ್ ಯಾನ ಅವಲುಲ್ಲ ನಾನು ಅಲ್ಲಿ ಎಂತ ಬಿಡ ಮಲ್ಲ ವೀಡಿಯೋ ಆಪುಂಡತ ಪೂರ ಬಂದು ಶಾರ್ಟ್ ಇಪ್ಪಡು ಒಂಚೂರು ಎಲ್ಲಿಯ ವೀಡಿಯೋ ಮಲ್ಪಗ ಬಂದು ಎಲ್ಲಿಯ ಬಂತೀನಿ ನಾನು ಹೆಂಗೆ ತಾನೇ ಗೊತ್ತಿತ್ತಾನೆ ಇತ್ತೆ ಇಲ್ಲಾಗ ಬರ್ತಾರೆ ಚಾಯ ಆಯ್ತಾಕ ಎಂಕ್ಲ ಬುವಿನ ಬೊಬ್ಬೆಲ್ಲ ಒಂದುಂಡಿಗೆ ಚೀಚಿನಕ್ಲು ಅಲ್ಪ ಕರದರ್ಪನ ಬರೋ ತುಯ್ಯರ ಪೋಪೇರು ಏನಲ್ಲೇ ತೊಂಪೊಯ್ಜೇರು ಎಂಕುಲು ಬನ್ನಾಗನೆ ಆತಂಡಿಗೆ ಎಂಕುಲು ಓಡಲ್ಲ ತೊಂಪೋಪಿನ್ ಮೊಸರು ಕುಡುಕ್ಕೆ ಈ ಸರ್ತಿ ದಾಲ ತಿಕ್ಕಿ ಜಿಂಕ್ ತುಯ್ಯರ ನನ್ನ ಗಣೇಶ ಚತುರ್ಥಿ ಬರ್ಪುನು ಸೊ ನನ್ನ ಗಣೇಶ ಚತುರ್ಥಿ ಗಂಡಲ್ಲ
ಒಂಚೂರು ಕರೆಕ್ಟ್ ತೋಡ್ ನೆಹರು ಮೈದಾನಕ್ಕೆ ಪೋಡ ಅಂಡ ಪ್ಲ್ಯಾನ್ ನೆಹರು ಮೈದಾನಕ್ಕೆ ಇತ್ತೇನೆ ಪ್ಲ್ಯಾನ್ ಪಾಡ್ದು ಪುನಿಯನ್ ಗಣೇಶ ಚತುರ್ಥಿ ಒಂಜಿ ವಾರ ಗುಂಡ ಗಣೇಶ ಚತುರ್ಥಿ ಎಂಕ್ಲೆಲ್ಲಾಡ್ ಮಲ್ದಿನ ಗುಂಡ ನನ್ನೆಲ್ಲ ಉಂಡು ಒಂಜಿ ವಾರ ಪಕ್ಕ ಬರ್ಕೊಂಡವು ಈತ ಬ್ಲಾಗ್ ಇಷ್ಟ ಅದು ಉಪ್ಪೊಂದೆನ್ವೆ ಇನ್ನಿತೆನ್ನ ವೀಡಿಯೋದಾಲ ಹತ್ತು ಮಲ್ಲ ವೀಡಿಯೋ ಇಜ್ಜಿ ಒಂಜಿ 5 ಮಿನಿಟ್ಸ 6 ಮಿನಿಟ್ಸ್ ಅದನ್ನು ಉಪ್ಪು ಆತಿ ಅಡ ನಾವೇನು ಪಾಡ್ವೇವೆ ನಿಕುಲು ತೂಲೆ ಮಿಸ್ ಮಲ್ಪಂದೆ ತೂಕದ ನಾನು ವೀಡಿಯೋ ಮಲ್ದಿ ಈತೈತೆ ವೇಸ್ಟ್ ಆಪ್ನತೆ ಸೊ ತೂಲೆ ಪ್ಲೀಸ್ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಆತ್ನೆಟ ಬಾಯ್